ಈ ಲೆಕ್ಸಿಕೋ ಸ್ಟ್ಯಾಟಿಸ್ಟಿಕ್ಸ್ ಉಂಡು ಅಂಕಿಅಂಶದ ಅಧ್ಯಯನ ಎಷ್ಟೊಂದು ಪಾತೆರ ಬರ್ಪುಂಡು. ಮೂಲ ದ್ರಾವಿಡ ಭಾಷೆಯಿಂದ ಮೊದಲು ಪ್ರತ್ಯೇಕಗೊಂಡ 2 ಭಾಷೆಗಳು ತಮಿಳು ಮತ್ತು ತುಳು ಒಂದು. ದಾಯ ಈ ಪಾತೆರ ಪಂಡು ಪಂಡ ಮಧ್ಯ ದ್ರಾವಿಡ ಬೊಕ್ಕ ದಕ್ಷಿಣ ದ್ರಾವಿಡದ ದಿಂಜ ಮೂಲ ಪದಕುಲು ಇನಿ ಒರಿದಿನಿ ತಮಿಳು ಬೊಕ್ಕ ತುಳುಟು ಮಾತ್ರ. ಅಂಚ ತೂಂಡ ಸಂಸ್ಕೃತದ ಗಾಢ ದಟ್ಟವಾಯಿನ ಪ್ರಭಾವಡ್ದು ಒಂತೆ ಮುಕ್ತತೆನು ಸ್ವಾತಂತ್ರ್ಯತೆನು ತನ್ನತನನು ತನ್ನಾದಿಗೆನು ಒರಿಪಾದಿನ ಭಾಷೆ ತುಳು ಮಾತ್ರ. ಏತೋ ಪ್ರಯೋಗ ಅಂಚಾದ ನಮ್ಮಡ ಈ ತಸ್ತಮ ತದ್ಭವ ಅಂದ ಪಂಡ ತದ್ಭವ ಪದಕುಲು ಜಾಸ್ತಿ. ಇನಿಕಲ ಕನ್ನಡಡು ವಿಶೇಷ ಕ್ಷಣಟು ನಮ್ಮ ದಿಟ್ಟಿಯಿಂದ ಬಳಕೆ ಮಲ್ತಂಡ ತುಳುಟು ಸರ್ವೇ ಸಾಮಾನ್ಯವಾದ ದಿಟ್ಟಿಯಿಂದ ಬಳಕೆ ಮಲ್ಪ ದೃಷ್ಟಿಗೆ ಇಂಜ ದಿಂಜ ಪ್ರಯೋಗಲೇನು ನಮ್ಮ ತುಪ್ಪ ಅಂಚಾದು ಒಂಜಿ ದೇಸಿತನ ಒಂಜಿ ಗ್ರಾಮ್ಯ ರೂಪ ತುಳುಟು ನನಲ ಅಳಿ ಅಂದೆ ಒರಿಯೋ ಒಂದು ಬೈತಲು ಈ ನಿಲೆಟ್ಟು ಒಂಜಿ ಮೂಲ ಸತ್ವ ಉಪ್ಪು ನಂಚಿನ ಪಾತೆರ ಅಂದು ನಮ್ಮ ಒತ್ತೋ ನೋಡಾಪುನು. ನನ್ನ ಒಂಜಿ ಸಂಗತಿ ಡಾಕ್ಟರ್ ರಾಬರ್ಟ್ ಕಾಲ್ಡ್ವೆಲ್ಡ್ ಪನ್ಪುನಾರು ಒಂಜಿ ಕಡೆ ಉಲ್ಲೇಖ ಮಲ್ಪೇರು. ಅ ಗ್ರಾಮರ್ ಆಫ್ ದ ದ್ರವಿಡಿಯನ್ ಆರ್ ಸೌತ್ ಇಂಡಿಯನ್ ಫ್ಯಾಮಿಲಿ ಆಫ್ ಲ್ಯಾಂಗ್ವೇಜ್ ಪನ್ಪುನಾರ ಬೂಕು ಐಟಾರು ಒಂಜಿ ಅಭಿಪ್ರಾಯ ಪನ್ಪೇರು ತುಳ್ಳೆ ಬಾರಿ ಮುಖ್ಯವಾಯಿನ ಸಂಗತಿ ಇಂದು. ತುಳು ಈಸ್ ಒನ್ ಆಫ್ ದ ಮೋಸ್ಟ್ ಹೈ ಡೆವಲಪ್ಡ್ ಲ್ಯಾಂಗ್ವೇಜ್ ಆಫ್ ದ್ರವಿಡಿಯನ್ ಫ್ಯಾಮಿಲಿ. ದ್ರಾವಿಡ ಭಾಷಾ ವರ್ಗದಲ್ಲಿ ಆ ಇಡೀ ಭಾಷಾ ಗ್ರೂಪುಡು ತುಳು ಮೋಸ್ಟ್ ಹೈ ಡೆವಲಪ್ಡ್ ದಿಂಜ ಅಭಿವೃದ್ಧಿ ಆಯ್ನಂಚಿನ ಭಾಷೆ. ಸಂಸ್ಕೃತದ ಪ್ರಭಾವ ಇಜ್ಜಿ ವೈದಿಕ ಭಾಷೆದ ಪ್ರಭಾವ ಇಜ್ಜಿ ಪನ್ಪುನ ಕಾರಣನು ಅಭಿವೃದ್ಧಿದ ಪಿದೈ ಒರಿದನು ಪನ್ಪುನ ಅರ್ಥಡು ನಮ್ಮದು ತೊನ್ನಲಕ ಇಜ್ಜಿ ಐಕ್ಯಾ ನೀ ಹೇಳಿಕೆ ಉಲ್ಲೇಖ ಮಲ್ತೆ. ದಿಂಜ ಜನ ಎನ್ನುವೇರು ಕನ್ನಡದಲ್ಲಿ ಪೂಜಾಕ್ರಮಗಳು ಸುಲಭ, ಕನ್ನಡದಲ್ಲಿ ಕಾವ್ಯ ಕಟ್ಟುವುದು ಸುಲಭ, ಇದನ್ನ ಕನ್ನಡದಲ್ಲಿ ಶಾಸ್ತ್ರೀಯ ವಿಚಾರಗಳನ್ನು ನಿರೂಪಿಸುವುದು ಸುಲಭ ಪನ್ಪುನಂಚಿನ ಅಭಿಪ್ರಾಯಗಳುಂಡು. ಅತ್ ತುಳುಟುಲ ಸಾಧ್ಯ ತುಳುಟು ಗ್ರಾಮ್ಯ ರೂಪ ಜಾಸ್ತಿ ಇತ್ತು ಅಂಚ ಪಂಡವು ಪಿರವೊರಿದಿನ ಭಾಷೆ ಎಂದು ಪರಿಗಣನೆ ಮಲ್ಪರ ಪೂಜೆ ತಮಾಷೆಗೆ ದುಂಬು ಪನೊಂದಿತ್ತೇರು. ದುಂಬು ಎಂಚೆತ್ತನಂದು ಪಂಡ ತುಳುಟು ಒಂಜಾತ್ ಬರವುದ ಬುಳೆಚ್ಚಿಲು ಬುಳ್ಪುಗು ಬರ್ಪುನ ದುಂಬು ತುಳು ಆಡು ಮಾತಾದು ಪಾತೆರದ ಭಾಷೆ ಅದು ಬಾರಿ ಪುಗರ್ತೆಡು ಪಡೆಯಿನವು ಅಂಚ ತೂಂಡ ಇಂಕ ಅನಿಸುಂಡು ಒಂಜಿ ಕನ್ನಡ ಪ್ರಾಧ್ಯಾಪಕ ಅದೇ ಅನ್ಪನ್ಪುನಿ ಈ ಭಾಗೋಡು ಕನ್ನಡದ ಸಂವಹನ ಅಡ್ದುಲ ತುಳುತ ಸಂವಹನ ದಿಂಜ ಆಪ್ತ ಉಡಲು ಮುಟ್ಟು ನಾವು ಹೃದಯ ಸ್ಪರ್ಶಿ. ಒಂಜಿ ಕಾಲ ಎಂಚೆತ್ತನಂದು ಪಂಡ ನೆರಡೆಗೆಡ್ಡೆ ಭಾಷೆ ತುಳು ಒಂದಿತ್ತು ಒಂಜಿ ನೆರೋಡಿತ್ತಂದ ಐಟುಲ ಮುಟ್ಟುನಲಕ ನಾಟುನಲಕ ನೆರೋಡಿತ್ತಿನ ತುಳುತ್ತಾದು ಪ್ರತೀಕ್ಷವಾಯಿನ ಪ್ರಖರವಾಯಿನ ಭಾಷೆ ಕೂಡ ಒಂಜಿಜ್ಜಿ. ನಾನು ಪಾಠ ಮನ್ಪುನ ಜೋಕ್ಲೆಗೆ ಎತ್ತೋ ಸಲ ಪನ್ಪುನ ಉಂಡು ನಮ್ಮನಾಯಿನ ಭಾಷೆದ ಭಾವನೆ ಎಂಚ ಮುಟ್ಟುನೊಂದು ಪಂಡ ಈಗಲು ಏರಗಾಂಡ ನಿರ್ನಗ ಮ್ಯಾಡ್ ಮಲ್ಲೆಗೆ ನಮಗೆ ದಾಲ ಮುಟ್ಟುನಿಜಿ ಹುಚ್ಚ ಮುಟ್ಟುಜಿ ಮರ್ಲ ತುಲೆ ಇಂಚ ನಾಟುಂಡು ಪಂಡ ಭಾವನೆಯನ್ನು ನಮ್ಮನಾಯಿನ ಭಾಷೆ ಸಂವಹನ ಮಲ್ಪುನಾತು ಕೊಡಂಜಿ ಭಾಷೆ ಎತ್ತರ ಸಾಧ್ಯಜಿ. ತಮಾಷಾದಿಂದು ಪಂಡಲ ಇಂಚಿನ ಉನ್ನತವಾಯಿನ ವಿಚಾರವಲ್ಲ ಆತೆ ತುಳುಟ್ಟು ಪನ್ನಗ ಎತ್ತುನ ಕ್ರಮ. ಈ ಮತ್ತೆ ಕುಂದಾಪುರ ಸೀಮೆಗೆ ಪೂರ ಪೂರ್ಣ ನಮ್ಮಡ ದೈವದ ಬೀರ ಉಪ್ಪುಲಕ ಅವಳು ಹೊಗಳಿಕೆಯನ್ನುಂಡು ಹೊಗಳಿಕೆಯನ್ನು ಆ ಹೊಗಳಿಕೆದ ನಿರೂಪಣೆ ಅಂತ ಉಂಡಲ್ಲ ಮುಲ್ತ ಬೀರದ ನಿರೂಪಣೆ ಅಂತ ಉಂಡಲ್ಲ ಎತ್ತು ವ್ಯತ್ಯಾಸ